ಸತತವಾದ ಅಬ್ಬರಿಸಾಯಿನ ಕೊರೋನಾ ಸೋಮವಾರಗೂ ಒಂತೆ ಜಿಲ್ಲೆದ ಮಟ್ಟಿಗೆ ಕಡಿಮೆ ಆಯ್ಲಕ್ಕ ತೋಜಿದಿಂಡು ಒಂಜಾತ ಸಮಾಧಾನ ಆಂಡಲ ಶತಕದ ಗಟಿ ದಾಟದ ದುಂಬರಿದಿಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸೋಮವಾರ ಕೊರೋನಾ ಸೋಂಕಿತರ ಸಂಖ್ಯೆ 119 ಅಂಚನೆ ಬೇತೆ ಬೇತೆ ಸೀಕಡು ಬಳಲೊಂದಿತ್ತದು ಮರಣ ಪಡೆಯಿನ 8 ಜನಕ್ಕೆ ಕೊರೋನಾ ದೃಢ ಆತಂಡು ಕೊರೋನಾದ ಲಾಕ್ಡೌನ್ದ ಹಂತಲು ಮುಗಿಯೊಂದು ಪುನಃ ಲಕ್ಷಣಗಳು ತೋಜೊಂದುಂಡು ಲಾಕ್ಡೌನ್ ತೆರವು ಆಂಡಲ ಕೆಲವಾತ ವಿಷಯಗಳಿಗೆ ನಿರ್ಬಂಧ ನಿಷೇಧ ನಿಯಂತ್ರಣಲು ದುಂಬರಿಯುನ ಲಕ್ಷಣಲ್ಲ ಉಂಡು ಆಂಡಲ ನಮ್ಮ ಜಾಗೃತ ನಮ್ಮ ಎಚ್ಚರಿಕೆ ಈ ಹಂತಡು ಅತಿ ಅಗತ್ಯ ಪಂಡೊಂದು ಮಾತೆಲ್ಲ ಎಚ್ಚರಿಕೆ ಉಪ್ಪಲೆ ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರವನ್ನು ಕಾತೊಲ್ಲೆ ಸ್ಯಾನಿಟೈಸರ್ನ ಪಾಡೊಂಡ್ರೆ ಅಪಗಪಗ ಮರಪೊಡ್ಚಿ ಅಬ್ಬರಿಸ ಒಂದಿತ್ತಿನ ಕೊರೋನಾ ಜಿಲ್ಲೆದ ಪಾಲಿಗೆ ಸೋಮವಾರವಂತೆ ಮೆತ್ತಗಾಯಿಲೆಕ್ಕ ತೋಜಿದಿಂಡು ಆಂಡಲ ಶತಕದ ಗಡಿ ದಾಟದ ದುಂಬರಿದಿಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸೋಮವಾರ ಕೊರೋನಾ ಸೋಂಕಿತರ ಸಂಖ್ಯೆ 119 ಇಂದೆಟ್ಟು 45 ಜನ ಪ್ರಾಥಮಿಕ ಸಂಪರ್ಕ 40 ಜನ ತೀವ್ರ ಜ್ವರ ಉಸಿರಾಟದ ತೊಂದರೆ ಹಿನ್ನೆಲೆ ಅಂಚನೆ 33 ಜನತ ಸೋಂಕುದ ಮೂಲ ನನ್ನ ಆತೆ ಪತ್ತೆ ಆವಡಾತನು 8 ಜನ ಬೇತೆ ಬೇತೆ ಸೀಕಡು ಬಳಲೊಂದಿತ್ತಿನಕಲು ಮರಣ ಪಡೆತಿರು ಮೊಕ್ಕಳಿಗೆ ಕೊರೋನಾ ಸೋಂಕುಲ ದೃಢ ಆತನು ಚಿಕಿತ್ಸೆ ಪೂರೈಸಾದ 8 ಜನ ಬಿಡುಗಡೆ ಆತರು ಸೋಮವಾರ ಬಯ್ಯಮುಟ್ಟದ ವರದಿ ಪ್ರಕಾರ ಜಿಲ್ಲೆಡು ಒಟ್ಟು ಸೋಂಕಿತರ ಸಂಖ್ಯೆ 4,930 5,000 ಕೈತಲು ಎತ್ತೊಂದುಲ್ಲ ಇಂದೆಟ್ಟು 2,502 ಜನ ಇತ್ತೆ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು ಇಡೆಮುಟ್ಟ ಒಟ್ಟು 2,297 ಜನ ಚಿಕಿತ್ಸೆ ಪೂರೈಸಾದ ಬಿಡುಗಡೆ ಆತೇರು ಉಳ್ಳಾಲ ನಗರಸಭಾ ವ್ಯಾಪ್ತಿಡು ಸೋಮವಾರ 4 ಜನಕ್ಕೆ ಕೊರೋನಾ ದೃಢ ಆತನು ಲಾಕ್ಡೌನ್ದ ಹಂತಲ ಪೂರ್ತಿ ತೆರವಾಪನ ಲಕ್ಷಣಗಳು ಇತ್ತೆ ತೋಜೊಂದುಂಡು ಲಾಕ್ಡೌನ್ ಹಿಡಿದಲ ಹೆಚ್ಚಿಗೆ ನಿಯಂತ್ರಣ ಜಾಗ್ರತೆ ಚಿಕಿತ್ಸೆಗೆ ಇತ್ತೆ ಸರ್ಕಾರ ಹೆಚ್ಚು ಒತ್ತು ಕೊರೊಂದುಳ್ಳೇರು ಲಾಕ್ಡೌನ್ ತೆರವು ಆಂಡಲ ಕೆಲವೊಂದು ವಿಷಯಲೆಗೆ ನಿಷೇಧ ನಿರ್ಬಂಧ ನಿಯಂತ್ರಣ ದುಂಬರಿಯುನ ಲಕ್ಷಣಲ್ಲ ಉಂಡು ಕೊರೋನಾದ ಒಟ್ಟಿಗೆ ಬದುಕದು ಸಾಧಿಸಾದ ತೋಜವಡಾತನು ಆಂಡ ಇದಕ್ಕೆ ಎಚ್ಚರಿಕೆಡು ಉಪ್ಪುನವು ಅತಿ ಅಗತ್ಯ ಸಾಮಾಜಿಕವಾದ ಬೇರೆನಾಗ ಕಡ್ಡಾಯವಾದ ಮಾಸ್ಕ್ ಪಾಡ್ಲೆ ಅಂತರನ್ನು ಕಾತೊಲ್ಲೆ ಸ್ಯಾನಿಟೈಸರ್ ಉಪಯೋಗನು ತಪ್ಪ ಉಡ್ಚಿ